ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 7/11/25 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು. ರಡ್ಡು ಸಾರತ ಎನ್ಮ ಸಂಪೂರ್ಣ ಪವಿತ್ರತೆದ ಮೂಲಕ ಆತ್ಮಿಕ ಘನತೆ ಅಂಚನೆ ವ್ಯಕ್ತಿತ್ವದ ಅನುಭವ ಮಲ್ತೊಂದು ತಮ್ಮ ಮಾಸ್ಟರ್ ಜ್ಞಾನ ಸೂರ್ಯ ಸ್ವರೂಪನು ಇಮರ್ಜಿ ಮಲ್ತೊಂಡೆ. ಇನಿ ಬಾಪ್ತಾದ 4 ಕಡೆತ ತಮ್ಮ ರಾಯಲ್ಟಿ ಅಂಚನೆ ಪರ್ಸನಾಲಿಟಿದ ಪರಿವಾರನು ತೂವೊಂದುಲ್ಲೆರು. ಸಂಪೂರ್ಣ ಪವಿತ್ರತೆ ಈ ರಾಯಲ್ಟಿ ಅಂಚನೆ ಆತ್ಮಿಕ ಘನತೆದ ಬುನಾದಿಯಾದುಂಡು. ಪವಿತ್ರತೆದ ಚಿಹ್ನೆ ಮಾತೆನಲ ಮಸ್ತಕೊಡು ಮಾತೆನ ತರತಮಿತ್ತು ಪ್ರಕಾಶತೆದ ಕಿರೀಟ ಮೆನ್ಕೊಂದುಂಡು. ಇಂಚಿನ ಮೆನ್ಕೊಂದುಪ್ಪುನ ಕಿರೀಟಧಾರಿ ಆತ್ಮಿಕ ರಾಯಲ್ಟಿ ಆತ್ಮಿಕ ಘನತೆ ಪುನಕಲು ನಿಗ್ಲು ಬ್ರಾಹ್ಮಣ ಪರಿವಾರದಾತೆ ಆದುಲ್ಲರು. ತೇಪಂಡ ಪವಿತ್ರತೆನು ನಿಗ್ಲ ಸ್ವಂತ ಅದು ಮಲ್ತೊಂದರು. ನಿಗ್ಲು ಬ್ರಾಹ್ಮಣ ಆತ್ಮರ ಪವಿತ್ರತೆದ ಪ್ರಭಾವ ಆದಿಕಾಲೊಡದುಲ ಪ್ರಸಿದ್ಧ ಆದುಂಡು. ತಮ್ಮ ಅನಾದಿ ಅಂಚೆನೆ ಆದಿಕಾಲ ನೆನಪು ಬರ್ಪುಂಡೆ. ನೆನಪು ಮಲ್ತೊಲ್ಲೆ ಅನಾದಿ ಕಾಲೊಡು ನಿಗುಲು ಪವಿತ್ರ ಆತ್ಮ ರೂಪೊಡ್ಲ ವಿಶೇಷ ಮಿನ್ಕುನ ನಕ್ಷತ್ರಗಳು ಮಿನ್ಕೊಂದುಪ್ಪರು. ಅಂಚನೆ ಬೇತೆ ಆತ್ಮ ಇತ್ತಂಡಲ ಸಹ ನಿಗುಲು ನಕ್ಷತ್ರದ ಮಿನ್ಕುನ ಮಾತೆರ್ನಲ ಅತ್ತಂಡ ಹೊಳಪು ಮಾತೆರ್ನಲ ಜೊತೆ ಇತ್ತಂಡಲ ವಿಶೇಷವಾದ ಮಿನ್ಕೊಂದುಪ್ಪರು. ಇಂಚ ಆಕಾಶಡು ನಕ್ಷತ್ರಗಳು ಮಸ್ತ್ ಇತ್ತಂಡಲ ಕೆಲವು ನಕ್ಷತ್ರಗಳು ಮೆನ್ಕೊಂದುಪ್ಪು ನಂಚಿನಾದುಪ್ಪು ನಿಕ್ಲು ತೂವೊಂದರ 5 ಬೊಕ್ಕ ಆದಿಕಾಲೊಡು ತಮ್ಮ ಪವಿತ್ರತೆದ ರಾಯಲ್ಟಿ ಅಂಚನೆ ಘನತೆ ಈತು ಮಹಾನಾದಿತ್ತನು. ಮಾತೆರ್ಲ ಆದಿಕಾಲಗು ಮುಟುದು ಬಿಡ್ಲೆ ತನ್ನ ಹೊಳಪುದ ರೈಕೆ ಏತು ಪರ್ಸಂಟೇಜ್ ಬಂದು ಪರಿಶೀಲನೆ ಮಾಡ್ಬೇಕು. ಆದಿಕಾಲದ್ದು ಅಂತ್ಯಕಾಲ ಮುಟ್ಟಾಗಲ ತಮ್ಮ ಪವಿತ್ರತೆದ ರಾಯಲ್ಟಿ ಘನತೆ ಸದಾ ಉಪ್ಪುಂಡು. ಅನಾದಿ ಕಾಲದ ಮಿನ್ಕುನಂಚಿನ ನಕ್ಷತ್ರ ಮಿನ್ಕುನ ಬಾಬನ ಜೊತೆ ನಿವಾಸ ಮಲ್ಪುನಕ್ಲಾದುಲ್ಲೆರು. ಇತ್ತೆತ್ತೆ ತಮ್ಮ ವಿಶೇಷತೆಯನ್ನು ನೆನಪು ಮಲ್ಪಲೆ ಮಾತೆರ್ಲ ಅನಾದಿ ಕಾಲಡು ಮುಟ್ಟುದಾರ. 5 ಬೊಕ್ಕ ಇಡೀ ಕಲ್ಪೊಡು ನಿಕುಲು ಪವಿತ್ರ ಆತ್ಮರ ರಾಯಲ್ಟಿ ಭಿನ್ನ ಭಿನ್ನ ರೂಪೊಡು ಉಪ್ಪುಂಡು. ದೇಪಂಡ ನಿಕುಲು ಆತ್ಮದ ರೀತಿ ಬೇತೆ ಏರ್ಲ ಪವಿತ್ರ ಆದಿಚ್ಚಿರು. ಪವಿತ್ರತೆದ ಜನ್ಮಸಿದ್ಧ ಅಧಿಕಾರ ನಿಕುಲು ವಿಶೇಷ ಆತ್ಮಗೂ ಬಾಬನ ಮೂಲಕ ಪ್ರಾಪ್ತಿಯಾದುಂಡು. ಇತ್ತೆ ಆದಿಕಾಲಗು ಬಲೆ ಅನಾದಿ ಕಾಲೊಡ್ಲ ತೂತರು. ಇತ್ತೆ ಆದಿಕಾಲೊಡ್ಲ ತಮ್ಮ ಪವಿತ್ರತೆದ ರಾಯಲ್ಟಿದ ಸ್ವರೂಪ ಏತು ಮಹಾನಾದುಂಡು. ಮಾತೆರ್ಲ ಸತ್ಯುಗಕ್ಕೂ ಮುಟ್ಟುದಾರ ಬತ್ತುದಾರ ದೇವತಾ ರೂಪ ಏತು ಪ್ರೀತಿ ಸ್ವರೂಪ ಆದುಂಡು. ಇಡೀ ಕಲ್ಪೊಡು ದೇವತೆಲ್ನ ರೀತಿ ರಾಯಲ್ಟಿ ಅಂಚನೆ ಪರ್ಸನಾಲಿಟಿ ಬೇತೆ ಒವ್ವೇ ಆತ್ಮರಿಚ್ಚರು. ದೇವತಾ ರೂಪದ ಹೊಳಪುನು ಅನುಭವ ಮಲ್ತೊಂದುಲ್ಲರತ್ತೆ. ಈತ ಆತ್ಮಿಕ ಘನತೆ ಪವಿತ್ರತೆದ ಪ್ರಾಪ್ತಿದಾದುಂಡು. ಈತ ದೇವತಾ ರೂಪದ ಅನುಭವ ಮಲ್ತೊಂದು ಮಧ್ಯಕಾಲಕ್ಕೂ ಬಲೆ ಬೈದರ ಬರುಪುನವು ಅನುಭವ ಮಲ್ಪುನವು ಸಹಜತೆ. ಮಧ್ಯಕಾಲೊಡ್ಲ ತುಲೆ ತಮ್ಮ ಭಕ್ತರು ತಮ್ಮ ಪೂಜ್ಯ ಆತ್ಮರ ಪೂಜೆಯನ್ನು ಮಲ್ಪೇರು, ಚಿತ್ರೊಳೆಯನ್ನು ಮಲ್ಪೇರು, ಎತೊಂಜಿ ರಾಯಲ್ಟಿದ ಚಿತ್ರ ಮಲ್ಪೇರು, ಬೊಕ್ಕ ಎತೊಂಜಿ ರಾಯಲ್ಟಿದ್ದು ಪೂಜೆ ಮಲ್ಪೇರು. ತಮ್ಮ ಪೂಜ್ಯನೀಯ ಚಿತ್ರ ಕಣ್ಣದ ಎದುರುಡು ಬರ್ತನತ್ತೆ. ಚಿತ್ರೊಳೆನಂತೂ ಧರ್ಮಾತ್ಮರ್ನಲ ಮಲ್ಪೇರು, ಧರ್ಮಪಿತರ್ನ ಚಿತ್ರೊಳ್ಳ ಮಲ್ಪೇರು, ಅಭಿನೇತರ್ನ ಚಿತ್ರೊಳ್ಳ ಮಲ್ಪೇರು ಅಂಡ ತಮ್ಮ ಚಿತ್ರದ ಆತ್ಮೀಯತೆ ಅಂಚನೆ ವಿಧಿಪೂರ್ವಕ ಪೂಜೆಡು ವ್ಯತ್ಯಾಸಪ್ಪುಂಡು. ಅಂಚಂದು ತಮ್ಮ ಪೂಜ್ಯ ಸ್ವರೂಪ ತಮ್ಮ ಎದುರುಡು ಬರ್ತನತ್ತೆ. ಎಡ್ಡೆವು ಇತ್ತೆ ಅಂತ್ಯಕಾಲ ಸಂಗಮಗು ಬಲೆ ಈ ಆತ್ಮಿಕ ಡ್ರಿಲ್ ಮಲ್ತೊಂದುಲ್ಲರತ್ತೆ. ಪರಿಕ್ರಮಣ ಮಲ್ಪಲೆ ತಮ್ಮ ಪವಿತ್ರತೆದ ವಿಶೇಷ ಪ್ರಾಪ್ತಿದ ಅನುಭವ ಮಲ್ಪಲೆ. ಅಂತಿಮ ಕಾಲ ಸಂಗಮಡು ನಿಕುಲು ಬ್ರಾಹ್ಮಣ ಆತ್ಮರ್ನ ಪರಮಾತ್ಮ ಪಾಲನೆದ ಪರಮಾತ್ಮ ಪ್ರೀತಿದ ಪರಮಾತ್ಮ ವಿದ್ಯಾಭ್ಯಾಸದ ಭಾಗ್ಯವನ್ನು ನಿಕುಲು ಕೋಟಿಡು ಕೆಲವರಿಗಾತೆ ತಿಗುದನು.
ಪರಮಾತ್ಮನ ಡೈರೆಕ್ಟ್ ಚಲನೆ ಸುರೂತ ರಚನೆ ನಿಕಲು ಪವಿತ್ರರಿಗಾತೆ ಪ್ರಾಪ್ತಿಯಾದ ಒಯ್ದ ನಿಕಲು ಬ್ರಾಹ್ಮಣರೇ ವಿಶ್ವದ ಆತ್ಮರಿಗಳ ವಿಮುಕ್ತಿದ ಆಸ್ತಿನು ಬಾಬಾರ್ದು ಕೊರ್ಪವರು ಐದು ಇಡೀ ಚಕ್ರುಡು ಅನಾದಿ ಕಾಲ ಆದಿಕಾಲ ಮಧ್ಯಕಾಲ ಅಂಚನೆ ಅಂತಿಮ ಕಾಲ ಇದು ಶ್ರೇಷ್ಠ ಪ್ರಾಪ್ತಿದ ಆಧಾರ ಪವಿತ್ರತೆಯಾದುಂಡು ಪೂರ್ತಿ ಪರಿಕ್ರಮಣ ಮಲ್ತದರು ಇತ್ತೆ ನಿಕ್ಲೇನು ಪರಿಶೀಲನೆ ಮಲ್ತೊಲ್ಲೆ ನಿಕ್ಲೇನು ತೂವಲ್ಲೆ ತೂವಂಡ್ರೆ ಕನ್ನಡಿ ಉಂಡತ್ತೆ ನಿಕ್ಲೇನೆ ನಿಕ್ಲು ತೂವನ್ನ ಕನ್ನಡಿ ಉಂಡತ್ತೆ ಏರ್ನ ಕೈತಲು ಉಂಡೋ ಅಕುಲು ಕೈನು ತೆರಪುಲಿ ಕನ್ನಡಿ ಉಂಡೆ ಸ್ಪಷ್ಟವಾದುಂಡೆ ಅಂಚಂದು ಕನ್ನಡಿದೇನ ಪವಿತ್ರತೆದ ಪರ್ಸಂಟೇಜ್ ಎತುಂಡು ಪಂದು ತೂವಲ್ಲೆ ಪವಿತ್ರತೆ ಪಂಡ ಕೇವಲ ಬ್ರಹ್ಮಚರ್ಯತ್ತು ಅಂಡ ಬ್ರಹ್ಮಚಾರಿ ಆದುಂಡು ಮನ ವಚನ ಕರ್ಮ ಸಂಬಂಧ ಸಂಪರ್ಕ ಮಾತೆಟ್ಲ ಪವಿತ್ರತೆ ಉಂಡು ಏತು ಪರ್ಸೆಂಟ್ ಉಂಡು ಪರ್ಸಂಟೇಜ್ ತೆಪ್ಪರೆ ಬರ್ಪುಂಡತ್ತೆ ಟೀಚರ್ಸ್ ಬರ್ಪುಂಡೆ ಪಾಂಡವರಿಗೆ ಬರ್ಪುಂಡೆ ಎಡ್ಡೆವು ಬುದ್ಧಿವಂತ ಆದುಲ್ಲರು ಮಾತೇರಿಗೆ ಬರ್ಪುಂಡೆ ಎಡ್ಡೆ ವಿಷಯ ಪವಿತ್ರತೆದ ಪರಿಶೀಲನೆಯಾದುಂಡು ವೃತ್ತಿ ದೃಷ್ಟಿ ಅಂಚನೆ ಕೃತಿ ಮೂಜೆಟ್ಲ ಪರಿಶೀಲನೆ ಮಾಡ್ತಾರೆ ಸಂಪೂರ್ಣ ಪವಿತ್ರತೆದ ವೃತ್ತಿ ಬುದ್ಧಿದು ಬತ್ತದು ಬಿಡ್ತುನತ್ತೆ ವಿಚಾರ ಮಲ್ಪಲೆ ಸಂಪೂರ್ಣ ಪವಿತ್ರತೆದ ವೃತ್ತಿ ಪಂಡ ಪ್ರತಿಯೊಂಜಿ ಆತ್ಮನ ಪ್ರತಿ ಶುಭ ಭಾವನೆ ಶುಭ ಕಾಮನೆಯನ್ನು ದೀಪ ನಾವು ಅನುಭವಿಯಾದುಲ್ಲರತ್ತೆ ಅಂಚನೆ ದೃಷ್ಟಿ ಎಂಚಿನಾಪುನು ಪ್ರತಿಯೊಂಜಿ ಆತ್ಮಲ್ಲ ತಮ್ಮ ರೂಪಡು ತೂಪು ನಾವು ಆತ್ಮಿಕ ಸ್ಮೃತಿರ್ದು ಪಾತೆರ್ ನಾವು ನಡಪು ನಾವು ಸಂಕ್ಷಿಪ್ತವಾದ ತೆರಿಪಾಂದುಲ್ಲೆ ನಿಕುಲು ವಿಸ್ತಾರವಾದ ಭಾಷಣ ಮಲ್ಪೊಲಿ ಕೃತಿ ಅತ್ತಂದ ಕರ್ಮುಡು ಸುಖ ದೆತೊಂಡು ನಾವು ಸುಖ ಕೊರ್ಪು ನಾವು ಎನ್ನ ವೃತ್ತಿ ದೃಷ್ಟಿ ಕೃತಿ ಇಂದುವೆ ಪ್ರಮಾಣುಡುಂಡೆ ಬಂದು ಪರಿಶೀಲನೆ ಮಾಡ್ತಾರೆ ಸುಖ ದೆತೊನ್ಲೆ ದುಃಖನು ದೆತೊನೊಡ್ಚಿ ಎಪಾಂಡಲ ದುಃಖನು ದೆತೊನ್ವೇನೆ ಬಂದು ಚೆಕ್ ಮಾಡ್ತೊಂಡೆ ಕೆಲವೊಂದ್ಸರಿ ಒಂತೆ ಚೆಕ್ ಮಲ್ಪರ ದುಃಖ ಕೊರ್ಪು ನಾಕುಲ ಉಪ್ಪಿರತ್ತೆ ತೆರಿಯೊನ್ಲೆ ಅಕುಲು ದುಃಖನು ಕೊರ್ಪೆರು ಅಪಗ ನಿಕುಲು ಐನು ಫಾಲೋ ಮಲ್ಪೊಡೆ ಅತ್ತು ಮಲ್ಪೆರಬಲ್ಲೆ ಏರೇನು ಫಾಲೋ ಮಲ್ಪೊಡು ದುಃಖ ಕೊರ್ಪು ನಕ್ಲೇನು ಫಾಲೋ ಮಲ್ಪೊಡ ಅತ್ತು ಬಾಬನು ಬಾಬಾ ಬ್ರಹ್ಮ ಬಾಬಾ ನಿರಾಕರಣ ಪಾತ್ರಂತೂ ಉಂಡು ಆಂಡ ಬ್ರಹ್ಮ ಬಾಬಾ ಓವಿ ಬಾಲ್ಯದ ದುಃಖನು ದೆತೊಂದೆರ ಸುಖನು ಕೊರಿಯೇರು ಬೊಕ್ಕ ಸುಖನು ದೆತೊಂಡೇರು ಬಾಬನು ಫಾಲೋ ಮಲ್ತೇರು ಅತ್ತನ ಕೆಲವೊಂದ್ಸರಿ ತೆತ್ತೊನಡಾಪುಂಡೆ ದುಃಖ ಬಂದು ಪುದರೆ ಉಂಡು ದುಃಖನು ಕೊರ್ಪೇರು ನಿಂದನೆ ಮಲ್ಪೇರು ಇಂದು ಹಾಳು ವಸ್ತು ಬಂದು ಆ ಸಮಯಡು ನಿಕ್ಲೆ ತೆರೆದು ಎರಾಂಡಲ ನಿಕ್ಲೇನು ನಿಂದನೆ ಮಲ್ತೆರಡ ಐನು ನಿಕ್ಲು ಎಡ್ಡೆ ಅದುಂಡು ಬಂದು ತೆರಿವರ ಹಾಲು ಬಂದು ತೆರಿವರತ್ತೆ ಐದವರ ಅಕುಲು ನಿಕ್ಲೆಗು ದುಃಖನು ಕೊರ್ಪೇರು ಅತ್ತನ ನಿಂದನೆ ಮಲ್ಪೇರು ಒಂಚು ವೇಳೆ ಹಾಲು ವಸ್ತುನು ಎರಾಂಡಲ ಅಕ್ಲೆಗೆ ಕೊರಿಯರಡ ಅತ್ತನ ನಿಕ್ಲೆ ಕೊರಿಯರಡ ನಿಕ್ಲು ದೇತೋನ್ವರ ಒಂತೆ ಸಮಯಗಾದ ದೇತೋನರ ಹೆಚ್ಚ ಸಮಯಗಾತ್ತು ಒಂತೆ ಸಮಯಗಾದ ಹಾಲು ವಸ್ತು ದೆತೊನೋ ಅಂಚಿನ ಆದುಂಡೆ ಅಂಚಂದು ದುಃಖ ಹತ್ತಂಡ ನಿಂದನೆ ದಾಯಿಗೆ ತೆತ್ತುನವರ ಪಂಡ ಮನಸ್ಸುಡು ಫೀಲಿಂಗ್ ದ ರೂಪೋಡು ದಾಯಿಗೆ ದೀವನವರು ನಿಕ್ಲು ಕೇನೊಲ್ಲೆ ಎಂಕುಲು ದುಃಖನು ದೆತೋನುವನೆ ಅತ್ತಂಡ ದುಃಖನು ಪರಿವರ್ತನೆದ ರೂಪೋಡು ತೂತರ ಸುರುತ್ತ ಸಾಳದಪ್ಲು ಎಂಚಿನ ತೆರಿವರು ದುಃಖ ದೆತೊನ್ನವು ಸರಿಯೇ ಮಧುವನ ತಕೊಲು ಸರಿಯೇ ಒಂತೆಂತ ದೆತೊನಡೆ ಸುರುತ್ತ ಸಾಲ್ದಕೊಲು ದುಃಖನು ದೆತೊನಡತ್ತೆ ದೆತೊಂಡ ಇಷ್ಟ ಉಪ್ಪುಚಿ ಅಂಡ ದೆತೊನೇರು ತಪ್ಪಾದು ದೆತೊಂದು ಉಡ್ಪೇರು ಈ ದುಃಖದ ಫೀಲಿಂಗ್ ಏರು ಬೇಜಾರಾಪೇರು ಮನಸ್ಸು ಕೊಳಕುನು ದಿವಂಡೆರಡ ಬೇಜಾರು ಏರೆಗಾಪುನು ಒಲ್ಪ ಕೊಳಕೊಪ್ಪುನೋ ಅಲ್ಪ ಬೇಜಾರು ಉಪ್ಪುಂಡತ್ತೆ ಅಪಗ ಸಮಯಡು ತಮ್ಮ ರಾಯಲ್ಟಿ ಅಂಚನೆ ಪರ್ಸನಾಲಿಟಿನ ತಮ್ಮ ಎದುರು ದೆತೊನ್ಲೆ ಅಪಗ ನಿಕ್ಲೇನು ವಾ ರೂಪೋಡು ತೂಪರು ತಮ್ಮ ಟೈಟಲ್ ದಾದಪನ್ನು ತೆರೆದುಂಡೆ ತಮ್ಮ ಟೈಟಲ್ ಆದುಂಡು ಸಹನಶೀಲ ದೇವ ಆಯ್ನೆಡ್ದವರ ನಿಕುಲು ಏರಾದುಲ್ಲರು ಸಹನಶೀಲ ದೇವಿ ಸಹನಶೀಲ ದೇವ ಆದುಲ್ಲರ ಅತ್ತಂಡ ಆದಿಜ್ಜರ ಕೆಲವೊಂದ್ಸರಿ ವ್ಯಾಪಾರ ತಮ್ಮ ಸ್ವಮಾನನು ನೆನಪು ಮಲ್ತೊಲ್ಲೆ ಯಾನ್ ಏರಾದುಲ್ಲ ಇನ್ನೇನು ಸ್ಮೃತಿಟ್ಟು ಕನವನ್ಲೆ ಇಡೀ ಕಲ್ಪದ ವಿಶೇಷ ಸ್ವರೂಪನು ಸ್ಮೃತಿಟ್ಟು ದೇತೊನ್ಲೆ
ಸ್ಮೃತಿ ಅಂತೂ ಬರ್ಕೊಂಡತ್ತೆ ಬಾಪ್ತಾದ ತೂಪೇರು ಎಂಚ ಯಾನು ಪನ್ಪನ ಶಬ್ದನು ಸಹಜ ನೆನಪುಡು ಪರಿವರ್ತನೆ ಮಲ್ತು ನೀರು ಯಾನು ಪನ್ಪನೆತ ವಿಸ್ತಾರ ಸಂಕ್ಷಿಪ್ತ ಮಲ್ಪರೆ ಎಂಚಿನ ಪನ್ಪೇರು ಎನ್ನ ಬಾಬಾ ಎ ಪಾಂಡಲ ಯಾನು ಪನ್ಪನ ಶಬ್ದ ಬನ್ನಗ ಎನ್ನ ಬಾಬಾ ಪನ್ಪನೆಟ್ಟು ಸಂಕ್ಷಿಪ್ತ ಮಲ್ಪೇರು ಅಂಚನೆ ಕುಡ ಎನ್ನ ಬಾಬಾ ಪಂದು ಪನ್ಪನೆದವರ ನೆನಪುಲ ಸಹ ಸಹಜವಾದುಪ್ಪುನು ఒక ప్రాప్తిలా ಜಾಸ್ತಿ ಇಪ್ಪುಂಡು ಅಂಚೆನೆ ಇಡೀ ದಿನೊಟ್ಟು ಒಚ್ಚಿ ವೇಳೆ ಹೂವಿ ಪ್ರಕಾರದ ಸಮಸ್ಯೆ ಅರ್ಥಂಡ ಕಾರಣ ಬರ್ಪುನು ಬಂದಿತ್ತಂಡಲ್ಪ ಈ ರಡ್ಡು ಶಬ್ದಲು ವಿಶೇಷವಾದುಂಡು ಯಾನು ಬೊಕ್ಕ ಎನ್ನವು ಬಾಬಾ ಪನ್ಪುನ ಶಬ್ದ ಪನ್ಪುನೆದವರ ಎನ್ನವು ಪನ್ಪುನ ಶಬ್ದ ಪಕ್ಕ ಸ್ಮೃತಿಟುಂಡು ಉಂಡತೆ ಮಾತೆರ್ಲ ಇತ್ತೆ ಬಾಬಾ ಬಾಬಾ ಪಂದು ಪನ್ಪುಜೆರು ಎನ್ನ ಬಾಬಾ ಪಂದು ಪನ್ಪೆರು ಇಂದೇ ರೀತಿ ಯಾನು ಪನ್ಪುನ ಶಬ್ದನು ಸಹ ಪರಿವರ್ತನೆ ಮಲ್ಪರೆ ಯಾನು ಪಂದು ಪನ್ನಾಗ ತಮ್ಮ ಸ್ವಮಾನದ ಪಟ್ಟಿನ ಎದುರುಡುತ್ತ ಕನ್ಲೆ ಯಾನಿಯರು ದೇಪಂಡ ಯಾನು ಪನ್ಪುನ ಶಬ್ದ ತೀರ್ಥಿಗೆ ₹100 ನಿಮಿತ್ತಾದ ಬಡ್ಪುನು ಅಂಚೆನ ಯಾನು ಪನ್ಪುನ ಶಬ್ದ ಸ್ವಮಾನದ ಸ್ಮೃತಿ ಶ್ರೇಷ್ಠಾದ ಮಲ್ಪುನು ಎಂಚ ಎನ್ನ ಬಾಬಾ ಪನ್ಪುನೆತ ಅಭ್ಯಾಸವಾದುಂಡೋ ಅಂಚೆನೆ ಯಾನು ಪನ್ಪುನ ಶಬ್ದನು ದೇಹಾಭಿಮಾನದ ಸ್ಮೃತಿತ ಬದಲಾದ ತಮ್ಮ ಶ್ರೇಷ್ಠ ಸ್ವಮಾನನು ಎದುರುಡು ಕನ್ಲೆ ಯಾನು ಶ್ರೇಷ್ಠ ಆತ್ಮಾದುಲ್ಲೆ ಸಿಂಹಾಸನಾಧಿಕಾರಿ ಆತ್ಮಾದುಲ್ಲೆ ವಿಶ್ವ ಕಲ್ಯಾಣಿ ಆತ್ಮಾದುಲ್ಲೆ ಈ ರೀತಿ ಓವಾಂಡಲೊಂಜಿ ಸ್ವಮಾನದ ಜೊತೆ ಯಾನು ಪನ್ಪುನ ಶಬ್ದನು ಜೋಡಣೆ ಮಲ್ಪಲೆ ಅಪಗೆ ಯಾನು ಪನ್ಪುನ ಶಬ್ದ ಉನ್ನತಿಗೆ ಸಾಧನ ಆದುಂಡು ಎಂಚ ಎನ್ನವು ಪನ್ಪುನ ಶಬ್ದ ಇತ್ತೆ ಮೆಜಾರಿಟಿ ಬಾಬಾ ಶಬ್ದದ ನೆನಪು ಕನಪುನು ತೆಪಂಡ ಸಮಯ ಪ್ರಕೃತಿದ ಮೂಲಕ ತನ್ನ ಚಾಲೆಂಜ್ ಮಲ್ತನುಂಡು ಸಮಯ ಕೈತಲ್ನ ಸಾಮಾನ್ಯ ಪಾತೆರ ಪಂದು ತಿರಿಯುನಚ್ಚಿ ಅಚಾನಕ್ ಅಂಚನೆ ಎವರಡಿ ಶಬ್ದನು ತಮ್ಮ ಕರ್ಮಯೋಗಿ ಜೀವನಡು ಮಾತ ಸಮಯಗಳ ಸ್ಮೃತಿಟು ದೀವನ್ಲೆ ಎಂಚ ವಿಜ್ಞಾನ ಹೊಸ ಪ್ರಯೋಗ ಮಲ್ತೊಂದುಪ್ಪುನ ಅಂಚನೆ ತಮ್ಮ ಶಾಂತಿದ ಶಕ್ತಿನ ಸ್ವಯಂದ ಪ್ರತಿ ಭಿನ್ನ ಭಿನ್ನ ರೂಪಡು ಪ್ರಯೋಗ ಮಲ್ಪಲೆ ಏತೇತು ಸ್ವಯಂ ಪ್ರತಿ ಪ್ರಯೋಗ ಮಲ್ಪನ ಅಭ್ಯಾಸ ಮಲ್ಪರು ಆತೆ ಬೇತೆಕ್ಲ ಪ್ರತಿಲ ಶಾಂತಿದ ಶಕ್ತಿದ ಪ್ರಯೋಗ ಅವೊಂದುಪ್ಪುಡು ಈತೆ ವಿಶೇಷವಾದ ತಮ್ಮ ಶಕ್ತಿದ ಸಕಾಸನು 4 ಕಡೆ ಪರಡಲೆ ತಮ್ಮ ಪ್ರಕೃತಿದ ಸೂರ್ಯನ ಕಿರಣಲು ತಮ್ಮ ಕಾರ್ಯನು ಮಸ್ತ್ ರೂಪಡು ಮಲ್ತುಂಡು ನೀರ್ನು ಬರ್ಪೌಂಡು ಅಂಚೆನೆ ನೀರ್ನು ಒಯ್ತೊಂದುಪ್ಪುಂಡು ಪಗೆಲಿರ್ದು ರಾತ್ರಿದ ಪಗೆಲಾದ ಮಲ್ತು ತೊಜಿಪವನು ಅಂಚ ಅಂದು ಅವು ತಮ್ಮ ಶಕ್ತಿದ ಸಕಾಸನು ವಾಯುಮಂಡಲಡು ಪರಡೆರೆ ಸಾಧ್ಯಜ್ಜೆ ತಮ್ಮ ಶಕ್ತಿದ ಸಕಾಸರ್ದು ಬೇತಕ್ಲೇನು ಅತ್ತನ ಆತ್ಮಲೇನು ದುಃಖ ಅಶಾಂತಿರ್ದು ಮುಕ್ತಾದ ಮಲ್ಪೆರೆ ಸಾಧ್ಯಜ್ಜೆ ಜ್ಞಾನ ಸೂರ್ಯ ಸ್ವರೂಪನು ಇಮರ್ಜಿ ಮಲ್ತೊಲ್ಲೆ ಕಿರಣನು ಪರಡಲೆ ಸಕಾಸ್ ಕೊರ್ಲೆ ಎಂಚ ಸ್ಥಾಪನೆದ ಆದಿ ಕಾಲೋಡು ಬಾಪ್ತಾದನ ಕಡೆರ್ದು ಮಸ್ತು ಆತ್ಮಗು ಸುಖ ಶಾಂತಿದ ಸಕಾಸು ತಿಕ್ಕುನ ಅನುಭವನು ಇಲ್ಲಲು ಕುಲ್ದಿತ್ತಿನಕನೇ ಆಂಡು ಅಡಿಗೆ ಪೋಲೆ ಬಂದು ಸಂಕಲ್ಪ ತಿಕ್ಕದು ಇಂದೇ ರೀತಿ ಇತ್ತೆ ನಿಕುಲು ಮಾಸ್ಟರ್ ಜ್ಞಾನ ಸೂರ್ಯ ಜೋಕುಲ್ನ ಮೂಲಕ ಸುಖ ಶಾಂತಿದ ಅಲೆನು ಪರಡುನ ಅನುಭೂತಿಯಾವುಡು ಅನು ಮನಸ್ಸದ ಏಕಾಗ್ರತೆನೆ ಇಂದೇನು ಮಲ್ಪುನೆತ್ತ ಸಾಧನವಾದುಂಡು ನೆನಪುದ ಏಕಾಗ್ರತೆದ ಶಕ್ತಿನು ಸ್ವಯಂನು ಜಾಸ್ತಿ ಮಲ್ತೊಲ್ಲೆ ಏಪಬೋಡು ಎಂಚಬೋಡು ಓಡೆ ಮುಟ್ಟಬೋಡು ಅಡೆಮುಟ್ಟಗು ಮನಸ್ಸನ್ನು ಏಕಾಗ್ರ ಮಲ್ತೊನಡು ಈತೆ ಮಾಸ್ಟರ್ ಜ್ಞಾನ ಸೂರ್ಯನ ಸ್ವರೂಪನು ಇಮರ್ಜಿ ಮಲ್ತೊಲ್ಲೆ ಅಂಚನೆ ಶಕ್ತಿದ ಕಿರಣ ಅಂಚನೆ ಸಕಾಸನು ಪರಡಲಿ ಜೋಕುಲು ಸೇವೆದ ಉಮ್ಮಂಗ ಉತ್ಸಾಹಡು ಮಸ್ತ್ ಕಡೆ ಸೇವೆ ಎಡ್ಡೆ ಮಲ್ತೊಂದುಲ್ಲೇರು ಪಂದು ಬಾಪ್ತಾದ ಕೇಂದ್ರ ಅಂಚನೆ ಖುಷಿ ಅಂಡ್ ಬಾಪ್ತಾದನ ಕೈತಲು ಮಾತ ಕಡೆರ್ದು ಸೇವೆದ ಸಮಾಚಾರ ಮುಟ್ಟುದುಂಡು ಭಲೆ ಪ್ರದರ್ಶಿನಿ ಮಲ್ಪೊಲಿ ಸಮಾಚಾರ ಪತ್ರಿಕೆದ ಮೂಲಕ ದೂರದರ್ಶನದ ಮೂಲಕ ಸಂದೇಶ ಕೊರುಪುನ ಕಾರ್ಯನು ಹೆಚ್ಚಾದ ಮಲ್ತೊಂದು ಪೋಂದುಲ್ಲೇರು ಸಂದೇಶ ಮುಟ್ಟುದುಂಡು ಸಂದೇಶನು ಎಡ್ಡೆ ಮುಟ್ಟವೊಂದುಲ್ಲೇರು ಹಳ್ಳಿದ ಕಡೆ ಒಲ್ಪ ನಲ್ಲ ಮುಟ್ಟುತಿಜವು ಪ್ರತಿಯೊಂಜಿ ಝೋನ್ ತಮ್ಮ ಸ್ಥಾನಡು ವೃದ್ಧಿ ಮಲ್ತೊಂದುಂಡು ಪತ್ರಿಕೆದ ಮೂಲಕ ದೂರದರ್ಶನದ ಮೂಲಕ ಭಿನ್ನ ಸಾಧನದ ಮೂಲಕ ಉಮ್ಮಂಗ ಉತ್ಸಾಹದ್ದು ಮಲ್ತೊಂದುಲ್ಲೇರು ಇನ್ನು ಮಾತೆಲ್ಲ ಮಲ್ಪುನಂಚಿನ ಜೋಕ್ಲಿಗೆ ಬಾಪ್ತಾದ ಮಸ್ತ್ ಸ್ನೇಹ ಭರಿತ ಆಶೀರ್ವಾದದ್ದು ಜಿಂಜಿನ ಶುಭಾಶಯನು ಕೊರನುಲ್ಲೇರು ಅಂಡೈತೆ ಸಂದೇಶ ಕೊರುಪುನೆಟ್ಟಿ ಎಡ್ಡೆ ಉಮ್ಮಂಗ ಉತ್ಸಾಹ ಉಂಡಾಂಡ 4 ಕಡೆ ಬ್ರಹ್ಮಕುಮಾರಿಯರು ಎಂಚಿನ ಮಸ್ತ್ ಎಡ್ಡೆ ಶಕ್ತಿಶಾಲಿ ಕಾರ್ಯವನ್ನು ಮಲ್ತೊಂದುಲ್ಲೇರು ಪನ್ಪುನಲ್ಲ ಸಹ ಎಡ್ಡೆ ಧ್ವನಿ ಪರಡುಂದುಂಡು ಅಂಚನೆ ಬುದ್ಧಿಯ ಒಂದುಂಡು ಅಂಡ ಎಂಚಿನ ಪಂದ ತೆರಿಯುನೆ ಅಂಡ ಬ್ರಹ್ಮಕುಮಾರಿಯರ್ನ ಬಾಬಾ ಏತಿ ಎಡ್ಡೆ ಅದುಲ್ಲೇರು ಈ ಧ್ವನಿ ಇತ್ತೆ ವೃದ್ಧಿಯಾಪುಂಡು ಬ್ರಹ್ಮಕುಮಾರಿಯರು ಎಡ್ಡೆ ಕಾರ್ಯ ಮಲ್ತೊಂದುಲ್ಲೇರು ಅಂಡ ಮಲ್ಪವನಾರಿ ಏರು
ಇತ್ತ ಹಿಂದೆತ್ತ ಪ್ರತ್ಯಕ್ಷತೆ ಹಾಕೊಂಡು ಬಾಬಾ ಬೈದೇರು ಈ ಸಮಾಚಾರ ಮನಸ್ಸು ಮುಟ್ಟಗಲ ಮುಟ್ಟುಂಡು ಹಿಂದೆತ್ತ ಯೋಜನೆ ಮಲ್ಪಲೆ ಬಾಪ್ತಾದಾಗ ಮಾತ ಚೋಕಲು ವಾರಸ್ತಾರೆಲ್ಲ ಹತ್ತುಂಡ ಮೈಕ್ ಬಂದು ಏರಿಗೆ ಪನ್ಪೇರು ಬಂದು ಪ್ರಶ್ನೆ ಕೇಳುವೇರು ಮೈಕ್ ಆತ್ಮಲ ಬೈದೇರು ಅಂಡ ಬಾಪ್ತಾದ ವರ್ತಮಾನ ಸಮಯದ ಅನುಸಾರ ಇಂಚಿನ ಮೈಕ್ದ ಇಷ್ಟ ಮಲ್ಪೇರು ಅತ್ತಂಡ ಏರ್ನ ಪಾತ್ರೆಡು ಮಹಾನತೆ ಒಪ್ಪುಂಡು ಅಂಚಿನ ಮೈಕ್ ಆತ್ಮದ ಅವಶ್ಯಕತೆ ಉಂಡು ಸಾಧಾರಣವಾದ ಬಾಬಾ ಶಬ್ದನು ಪನ್ಪೇರು ಎಡ್ಡೆ ಮಲ್ಪೇರು ಪನ್ಪುನಕ್ಲೆಗೆ ಮುಟ್ಟುದೇರು ಐನೇದವರ ಬಾಪ್ತಾದ ಐತ ಶುಭಾಶಯನು ಕೊರ್ಪೇರು ಆಂಡ ಇಂಚಿನ ಮೈಕ್ ಬೋರ್ಡು ಏರ್ನ ಶಬ್ದಗೂ ಜನಕುಲ ಸಹ ಬೆಲೆ ಕೊರ್ಪೇರು ಇಂಚಿನ ಪುದರ್ ಪೋಯಿನಂಚಿನ ಮೈಕ್ ಆದು ಪೋಡು ಪುದರ್ ಪೋದು ಉಪ್ಪುನೆತ್ತ ಅರ್ಥ ಆದುಂಡು ಶ್ರೇಷ್ಠ ಪದವಿ ಉಪ್ಪುನಾತೆ ಅತ್ತು ಅಂಡ ಅಕಲ್ನ ಪಾತೆರಕ್ಕೆ ಎಂದು ಮುಕುಲ ಪನ್ಪುನ ಪಾತೆರಡು ಬೆಲೆ ಉಂಡು ಬಂದು ಜನಕುಲು ತಿರಿಯೋಡು ಮುಕುಲು ಅನುಭವ ಹೊಡೆದು ಪನ್ಪೇರು ಬಂದಿತ್ತಂಡ ಐಕ್ ಬೆಲೆ ಉಪ್ಪುಂಡು ಎಂಚ ಮೈಕ್ ಮಸ್ತ್ ಉಪ್ಪುನು ಅಂಡ ಮೈಕ್ ಇಡ್ಲ ಕೆಲವು ಶಕ್ತಿಶಾಲಿಯಾದ ಉಪ್ಪುನು ನಲ್ಲ ಕೆಲವು ಎಂಚ ಉಪ್ಪುಂಡು ಇಂದೇ ರೀತಿ ಏರ್ನ ಶಬ್ದಡು ಶಕ್ತಿ ಉಪ್ಪುಂಡು ಅಂಚಿನ ಮೈಕ್ ಆತ್ಮನು ನಾಡ್ದು ಅಕಲ್ನ ಪಾತೆರನು ಕೇಂದು ಜನಕುಲು ತಿರಿಯೋಡು ಮೊಕಲು ಅನುಭವ ಮಲ್ತದು ಬೈದೇರು ಮೊಕ್ಲು ಇಂದೆಟ್ಟು ಅವಶ್ಯವಾದ ಒವ್ವೊ ಪಾತೆರ ಉಂಡು ಪಂದು ತೆರೆಯುವುದು ಆಂಡಲ ಸಹ ವರ್ತಮಾನ ಸಮಯ ಪ್ರತಿಯೊಂದು ಝೋನು ಪ್ರತಿಯೊಂದು ವರ್ಗೋಡು ಮೈಕ್ ಆತ್ಮ ಅವಶ್ಯವಾದ ಬೈದೇರು ಬಾಪ್ತಾದ ಸೇವೆದ ಪ್ರತ್ಯಕ್ಷ ಫಲಿತಾಂಶ ತೋಜೊಂದು ಬಂದು ಪನ್ಪುಜೆರು ತೋಜೊಂದುಂಡು ಆಂಡೆತ್ತೆ ಸಮಯ ಕಡಿಮೆ ಉಂಡು ಅಂಚೆನೆ ಸೇವೆದ ಮಹತ್ವಕ್ಕೆ ದೀಪನ ಆತ್ಮನು ಇತ್ತೆ ನಿಮಿತ್ತಾದ ಮಲ್ಪನ ಅವಶ್ಯಕತೆ ಉಂಡು ಏರ್ನ ಪಾತ್ರೆಡು ಬೆಲೆ ಉಂಡು ಅಂಚಿನ ಆತ್ಮನು ನಿಮಿತ್ತಾದ ಮಲ್ಪೊಡು ಭಲೆ ಪದವಿ ಇಜ್ಜಂದೆಪ್ಪು ಆಂಡ ಅಕಲ್ನ ಪ್ರತ್ಯಕ್ಷ ಜೀವನ ಪ್ರತ್ಯಕ್ಷ ಅನುಭವದ ಅಥಾರಿಟಿ ಇಪ್ಪುಂಡು ಅಕಲ್ನ ಪಾತ್ರೆಡು ಅನುಭವದ ಅಥಾರಿಟಿ ಇಪ್ಪುಂಡು ಎಂಚಿನ ಮೈಕ್ ಆತ್ಮ ಬೋರ್ಡು ಪಂದು ತೆರಿಲತ್ತೆ ವಾರಸುದಾರರು ಪಂದಿತ್ತಂಡ ತೆರಿದೇ ಉಂಡು ಏರ್ನ ಪ್ರತಿ ಶ್ವಾಸೊಡ್ಲ ಪ್ರತಿ ಹೆಜ್ಜೆಡು ಬಾಬಾ ಅಂಚೆನೆ ಕರ್ತವ್ಯ ಬೊಕ್ಕ ಜೊತೆ ಜೊತೆಟು ಮನಸ್ಸು ವಚನ ಕರ್ಮ ತನು ಮನ ಧನ ಮಾತೆಟ್ಲ ಬಾಬಾ ಅಂಚೆನೆ ಯಜ್ಞ ಸಮಾವೇಶ ಆದಪ್ಪುನು ಬೇಹದ್ದದ ಸೇವೆ ಸಮಾವೇಶ ಆದಪ್ಪುನು ಸಕಾಶ ಕೊರ್ಪುನಂಚಿನ ಸಮರ್ಥತೆ ಉಪ್ಪುಂಡು ಎಡ್ಡೆವು ಈತ ಒಂಜಿ ಸೆಕೆಂಡ್ ಆಂಡ್ ಒಂಜಿ ಸೆಕೆಂಡ್ ಸಭೆಟ್ಟು ಏರು ಒಲ್ಪೊಲ್ಪೊಲ್ಲೇರು ಅಲ್ಪಲ್ಪನೆ ಮನಸ್ಸು ಒಂಜೆ ಸಂಕಲ್ಪಡು ಸ್ಥಿತ ಮಲ್ಪುಲೆ ಯಾನ್ ಅಂಚೆನೆ ಬಾಬಾ ಪರಮಧಾಮುಡು ಅನಾದಿ ಜ್ಯೋತಿರ್ಬಿಂದು ಸ್ವರೂಪ ಆದುರ್ಲೆ ಪರಮಧಾಮುಡು ಬಾಬನ ಜೊತೆ ಕುಳಿದು ಬಿಡ್ಲೆ ಎಡ್ಡೆವು ಇತ್ತೆ ಸಾಕಾರುಡು ಬಲೆ ಇತ್ತೆ ವರ್ತಮಾನ ಸಮಯದ ಅನುಸಾರ ಮನಸ್ಸು ಬುದ್ಧಿನ ಏಕಾಗ್ರ ಮಲ್ಪುನಂಚಿನ ಅಭ್ಯಾಸನು ವಾ ಕಾರ್ಯ ಮಲ್ತದರೋ ಅವೇ ಕಾರ್ಯಡು ಏಕಾಗ್ರ ಮಲ್ಪುಲೆ ನಿಯಂತ್ರಣ ಶಕ್ತಿನ ಜಾಸ್ತಿ ಮಲ್ಪುಲೆ ಮನಸ್ಸು ಬುದ್ಧಿ ಸಂಸ್ಕಾರ ಮೂಜೆತ್ತಲ ಮಿತ್ತಲ ನಿಯಂತ್ರಣ ಶಕ್ತಿ ಇಪ್ಪುಂಡು ಈ ಅಭ್ಯಾಸ ದುಂಬು ಬರ್ಪನ ಸಮಯಡು ಮಸ್ತ್ ಸಹಯೋಗ ಕೊರಪುಂಡು ವಾಯುಮಂಡಲದ ಅನುಸಾರ ಒಂಜಿ ಸೆಕೆಂಡ್ ನಿಯಂತ್ರಣ ಮಲ್ಪೊಡಾಪುಂಡು ಎಂಚಿನ ಇಷ್ಟ ಮಲ್ಪೊರೋ ಅವೇ ಆವೋಡು ಐನದವ ಈ ಅಭ್ಯಾಸ ಮಸ್ತ್ ಅವಶ್ಯವಾದುಂಡು ಇನ್ನೇನು ಹಗುರವಾದುದು ಎತ್ತನೋಚೆ ದೇಪಂಡ ಸಮಯಡು ಇಂದು ಅಭ್ಯಾಸ ಎಡ್ಡೆದು ಮಲ್ಪುಂಡು ಎಡ್ಡ ವಿಷಯ ನಾಲೆ ಕಡೆತ ಡಬಲ್ ಸಿಂಹಾಸನಾಧಿಕಾರಿ ಬಾಪ್ತಾದನ ಸಿಂಹಾಸನಾಧಿಕಾರಿ ಜ್ಯೋತಿಟು ವಿಶ್ವ ರಾಜ್ಯ ಸಿಂಹಾಸನಾಧಿಕಾರಿ ಸದಾ ತಮ್ಮ ಅನಾದಿ ಸ್ವರೂಪ ಆದಿ ಸ್ವರೂಪ ಮಧ್ಯ ಸ್ವರೂಪ ಅಂತಿಮ ಸ್ವರೂಪಡು ಏಪಬೋಡು ಅಪಗ ಸ್ಥಿತಾಪನಂಚಿನ ಸದಾ ಸರ್ವ ಖಜಾನೆನ ಸ್ವಯಂನು ಕಾರ್ಯಡು ಉಪಯೋಗ ಮಲ್ಪುಲೆ ಅಂಚೆನೆ ಬೇತಕ್ಲೆಗಳ ಈ ಖಜಾನೆದ್ದು ಸಂಪನ್ನಾದು ಮಲ್ಪುನಂಚಿನ ಸರ್ವ ಆತ್ಮರೆಗಳ ಬಾಬರದು ಮುಕ್ತಿದ ಆಸ್ತಿನ ಕೊರ್ಪುನಂಚಿನ ಪರಮಾತ್ಮ ಪ್ರೀತಿಗೂ ಪಾತ್ರ ಆಯ್ನಂಚಿನ ಆತ್ಮಗೂ ಬಾಪ್ತಾದನ ನೆನಪು ಪ್ರೀತಿ ಹೃದಯದ ಆಶೀರ್ವಾದಲು ಅಂಚನೆ ನಮಸ್ತೆ ವರದಾನ ಸಾತಿ ಬೊಕ್ಕ ಸಾಕ್ಷಿತನದ ಅನುಭವದ ಮುಖಾಂತರ ಸಫಲತಾ ಮೂರ್ತಿ ಭವ ವಾ ಜೋಕುಲು ಸದಾ ಬಾಬನ ಜೊತೆ ಉಪ್ಪೇರು ಆಕುಲು ಸತವಾದ ಸಾಕ್ಷಿಯಾದ ಬಿಡ್ಪೇರು ದಯಪಂಡ ಬಾಬಾ ಸ್ವಯಂ ಸಾಕ್ಷಿಯಾದೋ ಪಾತ್ರ ಮಲ್ಪೇರು ಐನಿಡ್ದವರ ಆರ್ನ ಜೊತೆ ಉಪ್ಪುನ ಕುಲ ಸಹ ಸಾಕ್ಷಿಯಾದಿತ್ತೊಂದು ಪಾತ್ರ ಮಲ್ಪೇರು ಬೊಕ ಏರ್ನ ಜೊತೆಗಾರ ಸ್ವಯಂ ಸರ್ವಶಕ್ತಿವಾನ್ ಬಾಬಾ ಆದುರ್ಲೇರು ಆರು ಸ್ವತವಾದ ಸಫಲತಾ ಮೂರ್ತಿಯಾದ ಉಡುಪೇರು ಭಕ್ತಿ ಮಾರ್ಗೊಡಂತ ಲೆಪ್ಪೇರು ಒಂತೆ ಸಮಯಗೂ ಜೊತೆತ ಅನುಭವ ಮಲ್ಪಲೆ ನೋಟ ಪಂಡ ದೃಷ್ಟಿ ತೊಜ್ಪಲೆ ಅಂಡ ನಿಕುಲು ಸರ್ವ ಬಂಧನರದು ಜೊತೆಗಾರ ಸರ್ವ ಸಂಬಂಧರದು ಜೊತೆಗಾರರಾದ ಬಿಡ್ತಾರೆ
ಐನರ್ದವರ ಇಂದುವೆ ಖುಷಿ ಬೊಕ್ಕ ನಶೆಟು ಪುಲೆ ಎಂಚಿನ ಪಡೆಯೋಡೋ ಐನು ಪಡೆದು ಬಿಡಿಯೆ. ಸ್ಲೋಗನ್: ವ್ಯರ್ಥ ಸಂಕಲ್ಪದ ನಿಶಾನಿಯಾದನ್ನು ಮನಸ್ಸು ಉದಾಸ ಬೊಕ್ಕ ಖುಷಿ ತೋಜಂದಾಪುಂಡು. ಅವ್ಯಕ್ತ ಸೂಚನೆ: ಇತ್ತೆ ಸಂಪನ್ನ ಅತ್ತಂಡ ಕರ್ಮಾತೀತ ಆಪುನೆಟ್ಟು ತತ್ಪರ್ರಾಲೆ. ಮಸ್ತ್ ಕಾಲ ಅಚಲ ಅಢೋಲ ನಿರ್ವಿಘ್ನ ನಿರ್ಬಂಧ ನಿರ್ವಿಕಲ್ಪ ನಿರ್ವಿಕರ್ಮ ಪಂಡ ನಿರಾಕಾರಿ ನಿರ್ವಿಕಾರಿ ಬೊಕ್ಕ ನಿರಹಂಕಾರಿ ಸ್ಥಿತಿ ಟುಪ್ಪುಲೆ ಅಪಗ ಕರ್ಮಾತೀತಯರೇ ಸಾಧ್ಯ. ಸೇವೆದ ವಿಚಾರ ಭಲೆ ಏತೆ ಜಾಸ್ತಿ ಮಲ್ಪುಲೆ ಅಂಡ ವಿಸ್ತಾರಡು ಪೋಂದು ಸಾರದ ಸ್ಥಿತಿತ ಅಭ್ಯಾಸ ಕಡಿಮೆ ಇರಬಲ್ಲಿ. ವಿಸ್ತಾರಡು ಸಾರುನು ಮರಪೆರಬಲ್ಲಿ. ತಿನ್ಲೆ ಪರ್ಲೆ ಸೇವೆ ಮಲ್ಪಲೆ ಅಂಡ ಭಿನ್ನತನನು ಮರಪುರ್ಚಿ. ಓಂ ಶಾಂತಿ.